ಹಾಯ್ ಮಾಂತ ಎಣ್ಣಾ ತುಳು ಬಾಂಧವರಿಗೆ ನಮಸ್ಕಾರ. ಎಣ್ಣಾ ತುಳು ಕಿಚನ್ಗೆ ಸ್ವಾಗತ. ಪ್ರಿಯ ಬಂಧುಲೆ, ಇನ್ನಿತ್ತ ಎಣ್ಣೆ ರೆಸಿಪಿ ಪುಳಿ ಕಚ್ಪು. ಪ್ರಿಯ ಬಂಧುಲೆ, ನಿಕ್ಲು ನನ್ನಲ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀರಂತ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಇಂಕ ಸಪೋರ್ಟ್ ಕೊಡಲೆ ಪಂಡದು ಪ್ರೀತಿ ಏನಕ್ಕೆ ಏನಂಬೆ ಬಂಧುಲೆ. ತುಳೆ ಒಂಜಿ 4 ಕಿಲೋ ತಾತ ಮನೋಲಿ, ಒಂಜಿ ಟೊಮ್ಯಾಟೊ, ಒಂಜಿ ಕಾಯಿ ಕುಕ್ಕು, ಒಂಜಿ ಬದನೆ, ಅಂಚನೆ ಒಂಜಿ ಬಟಾಟೆ, ಅಂಚನೆ ಇಲ್ಲೇ ಒಂಜಿ ತುಂಡು ಬಪ್ಪಂಕಾಯಿಲೆ ಅಂತ ಹಿಂದೆಟ್ಟು ಬುಳೆತ್ತುಂಡು ಬಂದುಲೆ. ಇಂದನು ಪೂರ ಪಾಡ್ತು ಇನ್ನೇನು ಪುಳಿ ಕಚ್ಚು ಮಾಡ್ತಂತುಳ್ಳೆ ಬಂದುಲೆ. ಅಂಚಂಟ ಹಿಂದೇನು ಏನು ದಿಕ್ಕದು ಹಿಂದೇನು ಮೂರಿರ ಶುರು ಮಾಡ್ತಂದು ಬಪ್ಪಂಕಾಯಿ ಕೋಳಿ ದಿಕ್ಕಲು ಉಂಟು ಬಂದುಲೆ. ಅಂತ ಮಲ್ಲ ಮಲ್ಲ ತುಂಡು ಏನು ಮಾಡ್ತಂದುಳ್ಳೆ. ಬಟಾಟೆ ತೋಳಿ ದಿಪ್ಪಡು ಬಂದುಳೆ. ಇಂದೆಡ್ಡೆ ಬುಳೆತ್ತುಂಡು ಬಂದುಳೆ. ಇಂತೆಡ್ಡೆ ಚೀಪೆ ಆತು ಎಡ್ಡೆ ರುಚಿ ಹಾಕುಂಡು. ರಡ್ಡು ನೀರುಳ್ಳಿ ತಂತೆ ಬಂದುಲೆ. ಇಂದನ್ನು ಮಲ್ಲ ಮಲ್ಲ ತುಂಡು ಮಂತೆ ಪಾಡೋಡು. ಇಂದನ್ನು ತೂಗಾಡಿ ನಿತ್ತೆ ಒಟ್ಟಿಗೆ ಬೆಯ್ಯರ ಪಾಡುವಂತ ದೀವಂತುಳ್ಳಿ. ಬಪ್ಪಕಾಯಿನ ಮಾತ್ರ ಏನು ಅಂತೆ ಲಾಸ್ಟು ಪಾಡ್ವಿ. ಪೂರ ತರಕಾರಿ ಇಂದೆಟ್ಟು ಉಂಡು ಬಂಡೋಲಿ. ಬಪ್ಪಕಾಯಿನ ಮಾತ್ರ ಇಂದೊಂತೆ ಬೇಯ್ತಿನಟ್ಟು ಬುಕ್ಕ ಏನು ಪಾಡುಂತುಳ್ಳಿ. ಪಪ್ಪಂಗಾಯಿ ಬಿಡ್ತು ಬಾಕಿ ಮಾಂತ ತರಕಾರಿ ಹಣ್ಣು ದೀತು ಬೇಯರ್ ದೀತೆ ತುಳೆ ಇತ್ತೆ ಅರ್ಧ ಬೇಯಿನ ಆ ತರಕಾರಿಗೆ ಏನಿತ್ತೆ ಬಪ್ಪಕಾಯಿನ ಪಾಡೋನ್ ತುಳ್ಳೆ ಬಂದುಲೆ. ಇತ್ತೆ ನಿಂದಕ್ಕೆ ರುಚಿಗೆ ಬೋಡೆನ ಆತು ಉಪ್ಪುಲ ಏನು ಪಾಡೋನ್ ತುಳ್ಳೆ ಬಂದುಲೆ. ಇಂದು ಮಸ್ತ್ ಟೇಸ್ಟ್ ಆಪುಂಡು ಬಂದುಲೆ. ಇತ್ತೆ ಒಂಜಿ ಕಡಿತ ಆತು ತಾರಾಯಿ, ಅಂಚನೆ ಅರ್ಧ ಸ್ಪೂನ್ ಯಾವ ಬಂದುಲೆ ಮಂಜಲ್ ಪೊಡಿ, ಅಂಚನೆ 7 ಕಾಯಿ ಮುಂಚಿ, ಅಂಚನೆ ಒಂಜಿ ನೀರುಳ್ಳಿ, ಅಂಚನೆ ಐನಾಜಿ ಬೀಜ ಬೆಳ್ಳುಳ್ಳಿ, ಅಂಚನೆ ಒಂಜಿ ಸ್ಪೂನ್ ತಾತು ಜೀರಿಗೆ ಪಾಡ್ತು ನೀರು ತ ಬದಲಕ್ಕೆ ಏನು ಇತ್ತೆ ಕೊಜಪ್ಪುನು ಪಾಡೋನು ತುಳ್ಳೆ. ನೀರು ಪಾಡ್ನ ಅಗತ್ಯ ಇಜ್ಜಿ ತೂಲೆ ಬಂದುಲೆ. ಇಂದು ಕೊಜಪ್ಪು ಇಂಕ್ಲು ಇಲ್ಲಲೇ ಮಾಡ್ತಾನಂಚಿನ ನೆಕ್ಲೆಕ್ಕೆ ಅಂಗಡಿ ತಿಕ್ಕುನಂಚಿನ ಕೊಜಪ್ಪುನ್ಲ ಹಿಂದಕ್ಕೆ ಯೂಸ್ ಮಾಡ್ಕೊಳ್ಳಿ. ಕಡಾಯರ ಬೋಡನಂಚ ಕೊಜಪ್ಪು ನಿಕ್ಲು ಪಾಡೋಲಿ ತುಲೆ ಬಂದುಲೆ. ಇತ್ತು ಗ್ರೈಂಡ್ ಅಂಟ ಯಾವ ಹಿಂದೇನೇನು ಮಾಂತ ತರಕಾರಿ ತೆ ಬಿತ್ತನು ಬಂದುಲೆ ಐಕೇನು ಪಾಡೋನ್ ತುಳ್ಳೆ. ಇಂದು 10-20 ನಿಮಿಷ ತೋಲಾಯಿ ಈ ಕಚ್ಪು ರೆಡಿ ಹಾಕೊಂಡು ತುಲೆ ಬಂದುಲೆ. ಕೆಲವೇ ನಿಮಿಷ ಇಟ್ಟಿತ್ತೆ ಎಂಕ್ಲನ ಏನಿತ್ತ ಪುಳಿ ಕಚ್ಪು ರೆಡಿ ಹಾಕೊಂಡು
ತುಲೆ ಬಂದುಲೆ ಐಕೇನು ಒಗ್ಗರಣೆಲ್ಲ ಕೊಡ್ತೆ ಮತ್ತು ಕೊತ್ತಂಬರಿ ಸೊಪ್ಪುಲೇನು ಪಾಡ್ತೆ ಪ್ರಿಯ ಬಂದುಲೆ ದಯ ಮಾಲ್ತು ಕೈ ಮುಗಿತು ನಿಕ್ಲೆಟ್ ಹಾಕೇನು ಕೇಳೋಣ ಪ್ರೀತಿಟ್ಟು ಇಂಕ್ ಸಬ್ಸ್ಕ್ರೈಬ್ ಮಾಡ್ಪುಳೆ ಇಂಕ್ ಸಪೋರ್ಟ್ ಕೊರಲೆ ಬಂದುಲೆ ಈ ವಿಡಿಯೋನ್ ತೂಯಿನ ನಿಕ್ಲೆಕ್ ಮಾಂತರೆಕ್ಲ ಏನು ಕೈ ಮುಗಿತು ಧನ್ಯವಾದ ಪಾಣಂತುಲ್ಲೆ ನಮಸ್ಕಾರ ಬಂದುಲೆ.